ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾರಿಗ್ಲ ಮಾತೆಲ್ಲ ಎಂಚೊಲ್ಲರು ಎಂಕಲ್ ಮಸ್ತ್ ಹುಷಾರಿಲ್ಲ ಇನ್ನು ನಾಗರ ಪಂಚಮಿ ಅಂಚ ತನು ಪಾಡ್ರೆ ಪೋರುಂಡು ಸರಿ ಅಪ್ಪ ನೆನ್ನಿದ್ದ ವಿಡಿಯೋನ ಸ್ಟಾರ್ಟ್ ಮಾಡ್ತೀವಿ. ಆ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಂಡು ಏರ್ಪೋರ್ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೊಗೊಂಡಿಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಸೈಡ್ ಹಿಡಿದ ಬೆಲ್ ಬಟನ್ ಕ್ಲಿಕ್ ಮಲ್ಪ್ಲೆ ಯಾನ್ ಮಲ್ಪನ ವಿಡಿಯೋ ನಿಗ್ಲೆಗೆ ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಮಲ್ತು ಶೇರ್ ಮಲ್ತು ಕಮೆಂಟ್ ಮಲ್ಪ್ಲೆ ಇಲ್ಲೇನ ಪ್ರದ್ವಿ ತೂಲಿಗೆ ತಡ್ಡೆ ಬರನ ಪಾಡ್ದಿನ ಪೂಪುರ ಒಂಜಿಗಳಿಗೆ ದಾದ ಮಲ್ತೆ ಬಂದು ಇನ್ನು ಕಾಂಡೆ ರವೆ ಉಪ್ಪಿಟ್ಟು ಮಲ್ದಿನ ಅಂಚ ಬೊಕ್ಕ ದಾದ ಪಂಡ ನಾಗರ ಪಂಚಮಿ ಆಯ್ತಾ ಅಂಚ ಬೊಕ್ಕ ಐತೆ ಮಧ್ಯಾಹ್ನಗೂ ಟೊಮೆಟೊ ಸಾರು ಬೊಕ್ಕ ಬೀನ್ಸ್ ತಾಳು ಬೊಕ್ಕ ಚಟ್ನಿ ಬೊಕ್ಕ ಪಾಯಸ ಮಲ್ಪಡು ಉಂಡು ಇಂಚ ಕೆಲವು ಬೇಲೆ ಉಂಟು. ಇಂಕ್ಲೆ ಪ್ರದ್ವಿ ಉಲ್ಲೇತ ಒಂದ್ಸಲ ಅವಳು ಕುಲ್ಲುನು ಒಂದ್ಸಲ ಮುಲ್ಪ ಕುಲ್ಲುನು ಒಂದ್ಸಲ ಅವಳು ಒಂದ್ಸಲ ಮುಲ್ಪ ಕುಲ್ಲಿನ ಇಟ್ಟು ಕುಲ್ಲುನೇ ಇಜ್ಜಿ ಬೊಕ್ಕ ಚೂರು ಅಂಗಡಿಗ್ಲ ಪೋರುಂಡು ಅಂಚೆತ್ ಪ್ರತಿ ಬೇಲೆ ಪೊಪ್ಪೆರತ ಅಂಚ ಪ್ರತಿಲೆ ಸೊಪ್ಪೆರಿಗೆ ಅಂಗಡಿಗೆ ಎಲ್ಲ ತಗೋದು ವಾಪಸ್ ಬಿಡ್ಪೆರಿಗೆ ಇತ್ತ ಅಂಗಡಿಗೆ ಪಿದಡ್ನಿ ಅಂಚ ಪ್ರತಿ ಇತ್ತ ಅಂಗಡಿಯಲ್ಲ ತುಂಬ ಒಂದುಲ್ಲೇರು ಅಂಗಡಿಯಲ್ಲ ತುಂಬ ಓದಿತ್ತ ವಾಪಸ್ ಇಲ್ಲ ಬಿಡ್ಪೆರಿಗೆ ಅಂಚ ಗಂಟೆತ್ತೆ ಒರ್ಂಬ 9 ಅನ್ಪನೆ ಅಂಗಡಿ ಪೋದಿತ್ತೆ ವಾಪಸ್ ಬರೋದಿಲ್ಲ ಅಂಗಡಿ ಕೂದು ವಾಪಸ್ ಬತ್ತಾಂಡಿತ್ತೆ ಮಮ್ಮಿ ಮುಲ್ಪ ಪಜೀರ್ ಕಟ್ ಮಾಡ್ಕೊಂಡು ಇಲ್ಲೇ ದಾರದ ಮರತೈತೆ ಅಂತ ಬರ್ಸಾತ ಫುಲ್ ಪಜೀರ್ ಇತ್ತನೈತೆ ಕಟ್ ಮಾಡ್ಕೊಂಡು ಇಲ್ಲೇ ಯಾನು ಮಾಮಿ ಪ್ರದ್ವಿ ತಾನು ಪಾಡ್ರ ಪೋಂದಿಲ್ಲ ಮಧ್ಯಾಹ್ನ ತಂದಿತ್ತೆ ಒಟ್ಟು ಬರ ಲೇಟ್ ಅಣ್ಣ ಅಂತೆ ಅಂಚ ಫೋನ್ ಮಾಡುವ ವ್ಯಾಪಾರ ಗಮ್ಮತ್ತೊಂದು ಫೋನ್ ಮಾಡಿದ್ದೆಲ್ಲ ಸಮ ಬಂದದ್ದೇ ಕಡ ನಾವು ಬೇಕು ಬೊಕ್ಕ ದಾದಿ ಗೊತ್ತುಂಡೆ ಗೈಸ್ ಮುಲ್ಪ ನಾಗನ ಕಲ್ಲು ಉಂಡತೆ ಮುಲ್ಪ ಮರತೈತೆ 3 ದಿನಿಗೆ ತನು ಪಡೆದಿತ್ತೆ ವಾಪಸ್ ಇಲ್ಲ ಬರೋದಿಲ್ಲ ಅಡಿಗೆ ಪೂರ ರೆಡಿ ಆಗ್ತಿತ್ತು ಮನಸ್ ಮಕ್ಕೊಡತ್ತೆ ಚಟ್ನಿ ಸೊಪ್ಪು ಚಟ್ನಿ ಬೊಕ್ಕ ಬೀನ್ಸ್ ತಾಳು ಬೊಕ್ಕ ಪಾಯಸ ಪೂರ ರೆಡಿ ಉಂಡು. ಓಕೆ ಗಾಯ್ಸ್ ಇನ್ನಿತ್ತ ಈ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಒಂದು ವ್ಲಾಗ್ ನಿಗ್ಲೆಗೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮಲ್ತು ಶೇರ್ ಮಲ್ತು ಕಮೆಂಟ್ ಮಲ್ಪಲೆ ಥ್ಯಾಂಕ್ ಯು.